ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/7/26 ಬುಲ್ಪುದ ಮುರಳಿ. ಓಂ ಶಾಂತಿ ಪಾಪ್ತಾದ ಮಧುವನ ಮಧುರ ಜೋಕ್ಲಿ ನಿಕ್ಲಿಗೆ ನಶಪಡು ಎಂಕ್ಲ ಬಾಬಾ ಎಂಕ್ಲಿನ ವಿಶ್ವದ ಮಾಲೀಕಾದ ಮುಲ್ಪರ ಬೈದಿರು ಎಂಕ್ಲಾರ್ನ ಎದುರು ಕುಲ್ದ ಪ್ರಶ್ನೆ. ಕರ್ಮದ ಗುಹ್ಯಗತಿನ ತಿಳಿದು ಪುನರ್ ಅವಶ್ಯವಾದ ಆ ಪುರುಷಾರ್ಥ ಮಲ್ಪೇರು. ಉತ್ತರ: ನೆನಪುಡು ಪುನಃ ಪುರುಷಾರ್ಥ ಮಲ್ಪೇರು. ದೇಪಂಡ ನೆನಪುಡದೆ ಪರತ ಲೆಕ್ಕಾಚಾರ ಸಮಾಪ್ತಿಯಾಕೊಂಡು ಅಕ್ಲು ತೆರಿಯುವನು ಆತ್ಮ ಪರತ ಲೆಕ್ಕಾಚಾರನು ಕರ್ಮ ಭೋಗ ಮುಗಿಪವಂದಿತ್ತಂಡ ಅಕ್ಲು ಕಠಿಣ ಶಿಕ್ಷೆಯನ್ನು ಅನುಭವಿಸಲಾಕೊಂಡು ಬೊಕ್ಕ ಪದವಿಲು ಭ್ರಷ್ಟ ಹಾಕೊಂಡು ಪುನರ್ಜನ್ಮಲ ಅವೇ ರೀತಿ ಇಪ್ಪುಂಡು. ಓಂ ಶಾಂತಿ. ಭಕ್ತದನ ಎದುರು ತೂಪಿರಂದಿತ್ತಂಡ ಜೋಗ್ಲಿಗೆ ಮಸ್ತ್ ಖುಷಿ ನಾ ಸೇರುಂಡು. ಬೊಕ 5,000 ವರ್ಷದ ಪಿರವಡು ಶಿವಬಾಬಾ ಬ್ರಹ್ಮಡ ಎಂಚ ಬೈತಿರು ಅಂಚನೆ ಬೈತಿರು ಬಂದು ಜೋಗ್ಲು ತೇರುಂದಿರು. ಎಂಚಿನ ಮಲ್ಪೆರೆ ಬೈತಿರು ಇಂದು ಜೋಗ್ಲಿಗೆ ನಾ ಸೇರ್ಕೊಂಡು ಸ್ವರ್ಗದ ಮಾಲೀಕಾದ ಮಲ್ಪೆರೆ ಎಂಕ್ಲೇನು ಯೋಗ್ಯಾದ ಮಲ್ಪೆರೆ ಬಾಬಾ ಬೈತಿರು ಪಂಡ ಮಾತು ಜೋಗ್ಲಿ ತೇರಿದರು. ಎಂಕ್ಲೇನು ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಪುನಃ ವ್ಯಕ್ತಿಯನ್ನು ಪದೇ ಪದೇ ತೀರ್ಪರು. ಯುಕ್ತಿ ಅಂತೂ ಮಸ್ತ್ ಸಹಜವಾದುಂಟು. ಅವಶ್ಯವಾದ ಸಹಜವೈನ ನೆನಪನ್ನು ಜೋಕ್ಲಿಗೆ ಕ್ಲಪವೇರು. ಅಜ್ಞಾನ ಕಾಲೊಟ್ಲ ಬಾಬಾಗ ಮಗನ ಜನನಾಪನು ಪಂಡ ಆಸ್ತಿಗೆ ಹಕ್ಕುದಾರೆ ಜನನಾಯ ಬಂದು ತಿಳಿಯರು. ಈ ಸಮಯಡು ಬಾಬಾ ಬತ್ತದು ಜೋಕ್ಲಿನ ದತ್ತು ದೆತ್ತೊಂದೇರು ಬಂದು ತಿಳಿದರು. ನಿಗಳಂತೂ ಶಿವಬಾಬಾನ ಜೋಕ್ಲೆ ಆದುಲ್ಲರು ಅಂಡ ಬಾಬಾ ಬತ್ತದು ತನ್ನ ಸ್ವಂತ ಅದು ಎಂಚ ಮಲ್ತೊಂಡಿರು ಎಂಕ್ಲೆ ತಿರುಪೇರೆ ಅಂಚನೆ ಎಂಕುಲರೆದು ಕೇಂದ್ರೆ ಸಾಧ್ಯ ಉಂಡು. ಶಿವಬಾಬಾ ನಿಖಲ್ನ ಅಪ್ಪ ತುರ್ಲೆ ಬಂದು ಬ್ರಹ್ಮನ ಶರೀರದ ಮೂಲಕ ನಿಖಲಿನ ಸ್ವರ್ಗದ ಮಾಲೀಕಾದ ಮಲ್ಪೆ ಬಂದು ಪನ್ಪೇರು. ಕೇವಲ ನಿಖಲು ಆತ್ಮ ಪತಿತಾದುಲ್ಲರು ಐನದವರ ನಿಖಲು ಮುಕ್ತಿ ಅಂಚನೆ ಜೀವ ಮುಕ್ತಾವಂಗುಲ ಆಪಾಯರೆ ಸಾಧ್ಯ ಹೆಚ್ಚು. ನಿಖಲು ಮಾತೆಲ್ಲ ಒರಿ ಬಾಬಾನ ಜೋಕ್ಲಾದುಲ್ಲರು ಮಾತೆಲ್ಲ ಬಾಬರ್ದು ಆಸ್ತಿನ ಪಡೆಯುಡಾಪನು ಮಸ್ತ್ ಮಸ್ತ್ ಜೋಕ್ಲಿರು ಬುದ್ಧಿ ಅಂತೂ ಅವಂದೇ ಒಪ್ಪುಂಡು ದತ್ತು ದೆತ್ತನೊಂದೇ ಒಪ್ಪಿರು. ಹೇ ಆತ್ಮಲೆ ಈತನಿಕಲು ಎನ್ನ ಸಂತಾನ ಆದುಲ್ಲರು ನಿಕ್ಲೆ ನಿಕಲು ಆತ್ಮ ಬಂದು ತೆರೆಯುಡು ಎಂಕ್ಲೆಗೆ ಬಾಬಾ ತೆಗೆದಿರು ಏರೆ ನಿಂಗಳು ಅರ್ಧ ಕಲ್ಪೊಡ್ದು ನೆನಪು ಮಂತಂದು ಬೈದನೋ ಆ ಬಾಬಾನಿ ತೆಗೆದಿರು. ನೀನು ಏಪಲ ಮರಪೆರಬಲ್ಲಿ ಅರ್ಧ ಕಲ್ಪೊಡ್ದು ಈ ಆತ್ಮ ಶರೀರದ ಮೂಲಕ ನೆನಪು ಮಂತಂತೆ ಬೈದನು. ಹೇ ಪತಿತ ಪಾವನ ಎಂಚ ದುಃಖ ಹರ್ತ ಸುಖಕರ್ತ ಬಂದು ಪನ್ಪೇರು. ದೇವಣ್ಣೆಂದು ರಾವಣ ರಾಜ್ಯದ್ದೆ ಭಲೆ ಎಂಕ್ಲು ಮಸ್ತ್ ಸುಖಿ ಅದುಲ್ಲ ಎಂಕನ ಕೈತಲು ಬೋಡೆನಾಥ ಕಾಸುಕೊಂಡು ಮಸ್ತ್ ಮಿಲ್ಯಲುಂಡು ಪಂಡ ಮಸ್ತ್ ಮಿಲ್ಲುಂಡು ಕಾರ್ಖಾನೆಲುಂಡು ಆಂಡ ಇದು ಮಾತ ಅಲ್ಪಕಾಲದಾದುಂಡು. ಅಂತ್ಯಡು ಮಸ್ತ್ ಅಯ್ಯೋ ಅಯ್ಯೋ ಪನಡಾಪುಂಡು ದುಃಖದ ಬೆಟ್ಟನೆ ಬೋರ್ರೆಂಡು. ಈತೊಂಜಿ ಆಸ್ತಿ ಮಾತ ಒಂಜಿ ಸೆಕೆಂಡ್ ಸಮಾಪ್ತಿ ಆಪುಂಡು. ಬಾಬಾರ್ದ ನಿಕ್ಲೆಗ್ ಒಂಜಿ ಸೆಕೆಂಡ್ ಆಸ್ತಿ ತಿಕ್ಕೊಂಡು ಪನ್ಪೇರು ನಿಕ್ಲೆಗ್ ಒಂಜಿ ಸೆಕೆಂಡ್ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆ. ಈ ಪರತ ಪ್ರಪಂಚ ಸಮಾಪ್ತಿ ಆಪುಂಡು ಲಡೈಲು ನಡಪೆರಂಡು ಪ್ರಾಕೃತಿಕ ವಿಕೋಪಲು ಉಂಡಾದುಪುಂಡು ಸ್ವಚ್ಛ ಅವಡತ್ತೆ ನಿಕ್ಲ ಆತ್ಮ ಇತ್ತೆ ಪವಿತ್ರ ಆದುಲ್ಲರು ಬಾಪ್ತಾದ ರಡ್ಡು ಸಣ್ಣ ತೆರೆಯರು. ಜೋಕ್ಲೆ ತಂಜಿ ಪರಿಶ್ರಮ ಮಲ್ಪೇರು ಬಾಬಾರ್ದ ಆಸ್ತಿನ ಪಡೆಯರೆ ಒಂತೆನೆ ಕಷ್ಟ ಕೊರ್ಪೇರು. ನಿಕ್ಲು ಆತ್ಮ ಬಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ ಆರ ಆತ್ಮಿಕ ಬಾಬಾ ನಿರಾಕಾರ ಆದುಲ್ಲರು ಎಂಗ್ಲು ಮಾತೆಲ್ಲ ಲೆತ್ತೊಂದುಲ್ಲತ್ತೆ ನಿಕ್ಲು ಆತ್ಮ ಪತಿ ತೆರೆದ ಪಾವನೆ ರೆಂಚಾವಲಿ ಬಂದು ಬಾಬಾ ತೀರ್ಪೇರು. ಪತಿತ ಪಾವನೆ ಅಂತ ಓರಿ ಬಾಬನೆ ಆದುಲ್ಲಿರು ಸುದಿತ ನೀರು ಪತಿತ ಪಾವನೆ ಆದಿತ್ತನ್ನ ತಕ್ಷಣ ಹೋದು ಮುರ್ಕುಲೆ ಬಂದು ಪಂಡ ನೀರು ಪತಿತ ಪಾವನೆ ಆದಿತ್ತನ್ನ ತಕ್ಷಣ ಹೋದು
ಮುರ್ಕುದು ಬುಡನಿತ್ತಿರು. ಗಂಗೆಡು ಗಂಗಾ ಸ್ನಾನ ಮಸ್ತ್ ಜನ ಮಲ್ಪೇರು. ಆಂಡಲ ನಲ್ಲ ಪತಿತಾದೊಲ್ಲೇರು ದಾಯಗ ಪಗಿಲು ರಾತ್ರಿ ವಿಚಾರ ಬರಂದಪ್ಪನು. ಪತಿತ ಪಾವನ ಸೀತಾರಾಮ್ ಪಂಡ ಮಾತೆರ್ಲ ಭಕ್ತನೀಯರಾದೊಲ್ಲೇರು. ಅತ್ತಂಡ ಸೀತೆಯರಾದೊಲ್ಲೇರು. ಮಾತೆರ್ಲ ರಕ್ಷಕ ಒರಿಯೇ ರಾಮ ಪರಮಪಿತ ಪರಮಾತ್ಮ ಆದೊಲ್ಲೇರು. ಪತಿತ ಪಾವನ ಪತಿಯರ್ನ ಪತಿ ಆರೇ ಆದೊಲ್ಲೇರು. ಪಾಪ ಬರ್ಪೇರು ಬಂದಿತ್ತಂಡ ಪಾವನಾದೇ ಮಲ್ಪೇರು. ಐನೇರ್ದವರನೇ ಏನ ಶ್ರೀಮತ ಲೆಕ್ಕ ನಡಪಡು ಬೆತ್ತೆ ಹೂವಿ ಮತದ ಲೆಕ್ಕ ನಡಪೆರಬಲ್ಲಿ. ಮನುಷ್ಯರು ಭಕ್ತಿರ್ದು ಭಗವಂತೆ ದಿಕ್ಕುಯಿರು ಬಂದು ಬನ್ಪಿರಾಂಡ ಭಕ್ತಿರನ್ನ ರಕ್ಷಣೆ ಮಲ್ಪ ಬಂದು ತ್ಯಾಗಿ ಬನಡು. ಭಕ್ತರನ್ನ ರಕ್ಷಣೆ ಮಲ್ಪೆರರಿಗೆ ವಾ ಕಷ್ಟ ಬೈದನು. ಒಬ್ಬಂಡಲ ಕಷ್ಟದ ಸಮಯದಲ್ಲಿ ರಕ್ಷಣೆ ಮಲ್ಪೇರು ನಿಖಲು ಎತ್ತೊಂಜಿ ದುರ್ಗತಿನ ಪಡೆತಾರೆ. ಇದು ರೌರವ ನರಕ ಆದೊಂಡು ಮಾತೆಲ್ಲ ದುಃಖಿ ರೋಗಿಯಾದೊಲ್ಲೇರು. ಇಲ್ಲಿ ಇಲ್ಲಲ್ಲ ತೊಲೆ ಹೆಚ್ಚಿನ ಮಾತು ನಡತೊಂದು ದುಃಖನೇ ದುಃಖ. ಐನದವರ ಬಾಬಾ ಎಂಕ್ಲ ದುಃಖನು ದೂರ ಮಲ್ಪಲೆ ಸುಖನು ಕೊರ್ಲೆ ಬಂದು ಲೆಪ್ಪೇರು. ಭಾರತೊಡೆ ಸದಾ ಸುಖ ಇತ್ತನು ಇತ್ತೆ ದುಃಖ ಉಂಟು. ಭಾರತದನೆ ಪಾತೆರಾದುಂಡು ಬೇತೆ ಕಂಡಲು ವಿಭಿನ್ನ ಆದುಂಡು. ಬೇತೆ ಧರ್ಮದಕ್ಲಂತೂ 5 ಒಕ್ಕ ಬರ್ಪೇರು. ಕೆಲವೆರ್ನು ಅಜ್ಪ ಜನ್ಮಲು ಕೆಲವೆರ್ನಂತೂ ನಿರ್ದಲ ಕಡಿಮೆ ಜನ್ಮನು ಪಡೆಪೇರು. 84 ಜನ್ಮನು ದೇವತಾ ಧರ್ಮದಕ್ಲೆ ದೇತನುವರು. 5 ಲೆಕ್ಕದ ಪ್ರಕಾರದ ಅರ್ಧ ಕಲ್ಪಡ್ದು ಬೊಕ್ಕ ಏರಿರು ಬರ್ಪೇರು ಬಂದಿತ್ತಂಡ ಅಕ್ಲು 84 ಅರ್ಧ ಜನ್ಮನು ಪಡೆಯುಡತ್ತೆ. ಮಾತೆಲ್ಲ 84 ಜನ್ಮದ ಚಕ್ರವನ್ನು ತಿರುಪೇರು ಬಂದತ್ತು. ಮನುಷ್ಯರಿಗೆ ಎಂಚಿನ ಬರ್ಪುನ ಐನ್ ತೆರೆದು ಬಿಡ್ಪೇರು ಅತ್ತನ್ನ ಪಡೆದು ಬಿಡ್ಪೇರು. ಈತನಿಗಳು ಜೋಕುಲು ಬಾಬನ ಮೂಲಕ ಅವಿನಾಶಿ ಜ್ಞಾನ ರತ್ನದ ಜೋಲಿಗೆ ಜಿಂಜವನ್ನಲ್ಲಾರು. ರತ್ನಲಂತೂ ಮಸ್ತ್ ಬೆಲೆಬಾಲು ನಂಚನಾದುಂಡು. ಬಾಬಂತೂ ಮಸ್ತ್ ಸಹಜವಾದ ತಿರುಪಾದು ಕೊರ್ಪೇರು. ಬಾಬಾ ತಿರುಪೇರು ನಿಖಲು ಪತಿತ ಪಾವನೆ ಬಲೆ ಬಂದು ಪಾವನ ಮಾಲ್ಪಲೆ ಬಂದಲೆಪ್ಪರು. ಐನದವರನ್ನೇ ಬಾಬಾ ವೈದ್ಯರು ಎಂಕ್ಲು ಪಾವನಾಪ. 5 ಸ್ವರ್ಗದ ಮಾಲೀಕಾಪ ಬಂದು ನಿಖಲಿತ್ತೆ ತಿರಿಯೊಂದರು. ಶಿವಬಾಬಾ ಎಂಕ್ಲಿನ ಕಲ್ಲು ಬುದ್ಧಿ ದಕ್ಲಿರುದು ಪಾರಸ ಬುದ್ಧಿ ದಕ್ಲಾದು ಪಾರ್ಶ್ವನಾಥ ಅದು ಪಾರಸನಾಥ ಅದು ಮಲ್ಪೆರ ವೈದ್ಯರು. ಭಕ್ತಿ ಮಾರ್ಗಡಂತೂ ಮಾತಲ್ನ ಕಲ್ಲು ಹೃದಯ ಮಲ್ತದಂಡು. ಕಲ್ಲದ ಕೈ ತಲುಪೋದು ತರೆ ಹಾಕೊಂಡಿರು. ಏತೆ ಪರಿಶ್ರಮ ಮಲ್ತನಲ್ಲಿ ಸಹ ಲಾಭ ದಿಕ್ಕುಜಿ ಸುರುಕುನಿಗಳು ಮಾತೆಲ್ಲ ಬಲಿಯಾದುತ್ತಿದ್ದಾರೆ. ಅಂಡ ಇಂಚಿನಾಂಡಲ ಲಾಭ ಹಾಂಡೆ ದೇವಿನ ಸಾಕ್ಷಾತ್ಕಾರ ದುಪ್ಪು ಆತೆ ಸಂಗಮೈಗೊಟ್ಟು ಒಂಜೇ ಸಾರಿ ಪತಿತ ಪಾವನ ಬಾಬಾ ಹೊರಪೇರು. ಸತ್ಯಗೊಟ್ಟು ಭಕ್ತಿ ಮಾರ್ಗದ ಪಾತ್ರೆಗಳೆಪ್ಪುಜಿ ಬಾಬಾ ಏಪಲ ತರೇನು ತುಂಡು ಮಲ್ತೊಲ್ಲೆ ನೀರು ಮಲ್ಕುಲೆ ಬಂದು ಬನ್ಪುಜೀರು. ಭಕ್ತಿ ಮಾರ್ಗಟ್ಟು ಮಸ್ತ್ ಪ್ರಕಾರವಾದ ಇಂಚಿನ ಮಾತ ಮಲ್ತೊಂದು ಬೈದಿರು. ದುಂಬು ಮನುಷ್ಯರೆಲ್ಲ ಸಹ ಬಲಿ ಕೊರೊಂದಿತ್ತಿರು. ನಿಕ್ಲು ಸುಧಾರಣೆ ಆದಪ್ಪನಾಗ ದೇವತೆ ಅಪ್ಪರು ಆಂಡೈತ ಕಲ್ಲು ಬುದ್ಧಿದಕ್ಲಾದಲ್ಲಿರು. ನಿಕ್ಲಿಗೆ ಸ್ವರ್ಗದ ರಾಜ್ಯ ಭಾಗ್ಯ ತೆಗೆದಿತ್ತನು. ಏತಂಚಿ ಬಂಗಾರು ವಜ್ರದ ಮಹಲ್ ಇತ್ತನು. ಮಸ್ತ್ ಕಾಸಿತ್ತಂದು ಅವು ಮಾತೆಲ್ಲ ಎಂಚಿನ ಮಲ್ತಾರು. ಇತ್ತೆಂತ ನಿಕ್ಲು ಮಸ್ತ್ ದುಃಖಿಯಾದಿತ್ತರು. ವಾಸ್ತವ ನಿಕ್ಲು ದೇವಿ ದೇವತ ಧರ್ಮದಕ್ಲಾದಿತ್ತಾರೆ. ಇತ್ತೆ ನಿಕ್ಲು ರಜು ತಮ್ಮೋಡು ಬೈದರು. ನಿಕ್ಲು ದೇವತ ಧರ್ಮದಕ್ಲಾದುಲ್ಲರು ಕೂಡ ನಿಕ್ಲು ದಯಗೆ ನಿಕ್ಲೇನು ಹಿಂದುಲು ಬಂದು ಲೇತನವರು. ಬೇತೆ ಮಾತ ಧರ್ಮದಕಲು ತಮ್ಮ ಧರ್ಮನು ಒತ್ತನೂರು. ಧರ್ಮ ಅಂತೂ ಒಂಜೇ ಆದುಪ್ಪುನತ್ತೆ. ಮುಸಲ್ಮಾನರು ನಾವು ಮುಸ್ಲಿಂ ಧರ್ಮ, ಕ್ರಿಶ್ಚಿಯನ್ ನಾವು ಕ್ರಿಶ್ಚಿಯನ್ ಧರ್ಮ ನರತ್ತು ಬರ್ಕೊಂಡು ನಿಖಲವ ಇಂಚಿನಾಂಡು. ನಿಖಲಂತೂ ಸಂಪೂರ್ಣ ಸುಖಿ ಪವಿತ್ರರು ಸಂಪೂರ್ಣ ನಿರ್ವಿಕಾರಿಯಾದಿದ್ದರು. ಈತೆ ಏತಂಜಿ ವಿಕಾರಿಯಾದುಲ್ಲರು. ಅವಶ್ಯವಾದ ಎಂಕ್ಲು ಸಂಪೂರ್ಣ ನಿರ್ವಿಕಾರಿಯಾದಿದ್ದ 5 ಒಕ್ಕ ಎಂಜ ಸಂಪೂರ್ಣ ವಿಕಾರಿಯಾದುಲ್ಲ. ಇದು ಏರಿಗಳ ತೆರೆದಿಜಿ 84 ಜನ್ಮನು ಪಡೆಯೊಂದು ಸತೋರ್ದು ತಮೋ ಆದುಲ್ಲಿರು. ಅವಶ್ಯವಾದಿತ್ತೆ ಸತೋ ಪ್ರಧಾನ ಪತಿತಾದುಲ್ಲಿರು. ಸತ್ಯೋಗರ್ದು ಕಲಿಯುಗಕ್ಕೂ ಬರಡಾಕೊಂಡು ಮಾತ ಧರ್ಮದಗಲು ಸತೋ ರಜು ತಮೋಟು ಬರ್ತದೇ ಬರ್ಪೇರು. ವೃದ್ಧಿ ಪಡೆಯೊಡಾಕೊಂಡು ನಿಖಲ ಸಹ ಭ್ರಕ್ಷರು ಉಲ್ಲರತ್ತೆ. ಭ್ರಕ್ಷರು ತೂನಗ ಅಂತ್ಯಲು ಬ್ರಹ್ಮೆ ಉಂತುದೇರು. ಭ್ರಕ್ಷದ ಮಿತ್ಲು ಶಿಕೆಟ್ ಬ್ರಹ್ಮ 84 ಜನ್ಮನು ಪಡೆದು ಅಂತ್ಯಲು ಉಂತುದೇರು.
ನಿಗಲಿತ ತೀರ್ಥಗೆ ಬ್ರಾಹ್ಮಣರು ಕುಲ್ತರು. 5 ಒಕ್ಕ ಅಂತ್ಯೋಡು ಪತಿತ ಶೂದ್ರಾದುಲ್ಲರು. ಕೂಡ ತೀರ್ಥಗೆ ರಾಜೋಗನು ಕಲ್ತೊಂದುಲ್ಲೇರು. ನಿಕುಲೆ ಶೂದ್ರಾದುಲ್ಲರಿತ್ತೆ ಬ್ರಾಹ್ಮಣಾಪರು. ಇದು ಮಸ್ತ್ ಮಲ್ಲ ತಿಳುವಳಿಕೆದ ಪಾತ್ರರಾದುಂಡು. ಇತ್ತೆ ಈ ಬ್ರಕ್ಷಡೆ ಮಸ್ತ್ ಹೆಚ್ಚಿನ ತಿಳುವಳಿಕೆ ಉಂಟು. ಇತ್ತೆ ನಿಕುಲು ರಾಜಯೋಗದ ತಪಸ್ಸನ್ನು ಮಂತಂದುಲ್ಲರು. ನಿಕಲವೇ ನೆನಪಾಡ್ತಾ ಮುಲ್ಪ ಉಂಟು. ಇದು ಚೈತನ್ಯ ತಿರುವಾಡ ಮಂದಿರಾದುಂಡು. ಅವು ಜಡ ಮಂದಿರವಾದುಂಡು. ಸತ್ಯಗೊಟ್ಟು ಇದು ಇಚ್ಚಂಡು. ಈ ಸಮಯದ ನಿಕಲ ನೆನಪಾಡ್ತನೋ ತೂಪಾರು. ನಿಕಲು ಪ್ರಾಕ್ಟಿಕಲ್ಡ್ ಸತ್ಯಸತ್ಯವೈನ ದಿಲ್ವಾಡ ಮಂದಿರುಡು ಚೈತನ್ಯಡು ಕುಲ್ತರು. ಸ್ವರ್ಗದ ಸ್ಥಾಪನೆ ಅವನುಂಡು. 5 ಒಕ್ಕ ಸ್ವರ್ಗಡು ಬರ್ಪರ ನಿತ್ತಂಡ ಈ ಮಂದಿರಳು ಇಂಚಿನ ಅಪ್ಪುಜಿ. ಈ ಮಮ್ಮ ಬಾಬಾ ಬೊಕ್ಕ ಎಂಗುಲು ಜೋಕುಲು ಕುಲ್ದ ಕಲ್ಪದ ಪಿರೋದ ಲೆಕ್ಕ ನಿಂದು ನಿಕಲವೇ ಮಂದಿರಾದುಂಡು. ಪುದರ್ನು ಮಧುಪಾನ ಬಂದ ತೀವಡಾಪುಂಡು. ಇದು ಚೈತನ್ಯ ತಿರುವಾಡ ಮಂದಿರಾದುಂಡು. 5 ಒಕ್ಕ ಭಕ್ತಿ ಮಾರ್ಗ ಸುವಾಣದ ಕೂಡ ಈ ಮಂದಿರನ್ನು ಕಟ್ಟುವಿರು. ಬಾಬಾ ನಿಕಲಿನ ಏತುಂಚಿ ಧನವಂತಾದ ಮಲ್ತದೇರು. 500 ನಿಕಲು ಆರ್ನ ಮಂದಿರನು ಮಲ್ಪರು. ಶಿವನ ಮಂದಿರ ಒಂಜನೆ ಮಲ್ಪುಜರು. ಯಥಾಶಕ್ತಿದ ಅನುಸಾರವಾದ ಮಂದಿರವನ್ನು ಕಟ್ಟುವಿರುತ್ತಿಂದ ಮಾತೆಲ್ಲ ತೆರೆದಿರು. ಎಂಗುಲೆ ಪೂಜಾದಿತ್ತ 5 ಒಕ್ಕ ದ್ವಾಪರದ ಪೂಜಾರಿಯಪ್ಪ ಬಂದು ನಿಕಲೆ ತೆರೆದರು. ಶಿವಬಾಬಾ ಎತ್ತೊಂಜಿ ಸಾವುಕಾರಾದ ಮಲ್ಪೇರು. ಭಕ್ತಿರು 5 ಒಕ್ಕ ನಿಕುಲೆ ಅಕಲ ಮಂದಿರವನ್ನು ಕಟ್ಟುವರು. ಈ ಪಾತ್ರವನ್ನು ನಿಕುಲಿತ್ತೆ ತೆರೆಯೊಂದರು. 5 ಇತ್ತೆ ಪುರುಷಾರ್ಥ ಮಲ್ತದ 5 ಒಕ್ಕ ರಾಜರುಗಳ ರಾಜರವಡತ್ತೆ. ಸತ್ಯಗೊಟ್ಟು ಉಪ್ಪು ನಕಲಿನ ಮಹಾರಾಜರು ಬಂದ ತ್ರೇತಡು ಉಪ್ಪು ನಕಲಿನ ರಾಜರು ಬಂದಲೆಪ್ಪನು. 5 ಒಕ್ಕ ಪ್ರಪಂಚ ಪತಿತಾದುಪ್ಪುಂಡು. 5 ಮಹಾರಾಜರು ಪತಿತಾದುಪ್ಪಿರು. ರಾಜರ್ಲ ಪತಿತಾದುಲ್ಲೇರು. ಅಕಲು ನಿರ್ವಿಕಾರಿ ಮಹಾರಾಜರನ ಮಂದಿರನು ಕಟ್ಟದು ಪೂಜೆ ಮಲ್ಪೇರು. ಸುರುಸುರುಕು ಶಿವ ಮಂದಿರನು ಕಟ್ಟವಿರು. 5 ಒಕ್ಕ ದೇವತನ ಮಂದಿರನು ಕಟ್ಟವಿರು. ಅಕಲೆ ಮಂದಿರನು ಕಟ್ಟದು ಪೂಜೆ ಮಲ್ಪೇರು. 84 ಜನ್ಮನು ಭೋಗಿಸುವರತ್ತೆ. ಅರ್ಧ ಕಲ್ಪ ನಿಕಲವರ ಪೂಜ್ಯರು. 5 ಒಕ್ಕ ಅರ್ಧ ಕಲ್ಪ ಪೂಜಾರಿ ಅಪ್ಪರು. ಭಗವಂತನೇ ಪೂಜ್ಯ ಬೊಕ್ಕ ಪೂಜಾರಿ ಅಪ್ಪರು ಬಂದು ಅಕಲೆ ಮಾತೆಲ್ಲ ಕೊರಪೇರು. ಮಾತೆಲ್ಲ ದೆತೊನೇರು ಬಂದು ಮನುಷ್ಯರು ತಿರುವಿರು. 5 ಭಗವಂತನೇ ಕೊರಿಯರು ದೆತೊಂದೆ ಬಂದು ತಂಡ ಚಿಂತೆದೇಗು. ಈಗಲು ಮಾತೆಲ್ಲ ನಿಮಿತ್ತ ಆದುಲ್ಲರತ್ತೆ. ನನ್ನ ಬುಲಿಪುನ ಪಾತ್ರದಾದ ಬಾಬಾ ಕುಳಿದು ಆತ್ಮಲಿಗೆ ತೀರ್ಪೋರಿತ್ತ ನಿಕಲು ನಂಬರ್ವರಾದು ಆತ್ಮಾಭಿಮಾನಿ ಅಪರು. ಕೆಲವರಂತ ಅವಶ್ಯವಾದ ನೆನಪು ಮಲ್ಪಣ ಇಜ್ಜಿ ದೇಹಿ ಅಭಿಮಾನಿಗಳು ಅಪರಾಣ ಇಜ್ಜಿ. ಅರೆ ನಿಕಲಂತೂ ಆತ್ಮ ಆದುಲ್ಲರು. ನಿಕ್ಲಿಗೆ ಪರಮಾತ್ಮೆ ಓದ ಒಂದುಲ್ಲೇರು. ಇಂದೇನು ಏತು ಸರಿ ತೆರಿಪೋಡಪ್ಪು. ಆತ್ಮನೇ ಸಂಸ್ಕಾರ ಒಪ್ಪುಂಡು. ಆತ್ಮನೇ ಬ್ಯಾರಿಸ್ಟರ್ ಮ್ಯಾಜಿಸ್ಟ್ರೇಟ್ ಇಂಚಿನ ಆಪುಂಡು. ಎಲ್ಲ ಇಂಚಿನ ಆಪುಂಡು. ಅತನ ಎಲ್ಲ ಇಂಚಿನ ಆಪೇರು ಒಂಜಿ ವೇಳೆ ಆತ್ಮ ಎಡ್ಡೆ ನೆನಪು ಮಲ್ತಂಡ 5 ಒಕ್ಕ ಅಮರಲೋಕಡು ಪೋದು ಜನ್ಮ ಒಡೆವಲಿ. ಮೃತ್ಯು ಲೋಕಡು ಕೂಡ ಜನ್ಮ ಒಡೆವನ ಅವಶ್ಯಕತೆ ಹೆಚ್ಚಿ. ಒಂಜಿ ವೇಳೆ ಲೆಕ್ಕಾಚಾರ ಒರಿದಿತ್ತಂಡ ಶಿಕ್ಷೆನ ಅನುಭವಿಸಡಾಪುಂಡು. ಶಿಕ್ಷೆರದು ಸಮಾಪ್ತಿ ಮಲ್ತೆರಡ 5 ಒಕ್ಕ ಶ್ರೇಷ್ಠ ಪದವಿ ಖುಷಿ. ಕರ್ಮದ ಗುಹ್ಯಕತಿನ ಬಾಬಾ ಜೋಕ್ಲಿಗೆ ತೆರಿಪದು ಕೊರಪಿರು. ಸತ್ಯೋಗ ಸತೋ ಪ್ರಧಾನ ಅದೊಂದು ಬಂದ ಜೋಕುಲು ತೆರೆಯೊಂದೇರು. ಅಲ್ಪದ ಪ್ರತಿಯೊಂದು ವಸ್ತು ಸತೋ ಪ್ರಧಾನ ಆಗುದುಕೊಂಡು ಕೃಷ್ಣೆ ಪೆತ್ತನ ಸಂಭಾಳನೆ ಮಲ್ತೊಂದಿತ್ತೆ ಬಂದು ಬಂಪೇರು. ರಾಜರು ಪೆತ್ತನ ಸಂಭಾಳನೆ ಮಲ್ಪೇರು. ಅಂಚಿನ ಪಾತ್ರರುಪ್ಪರೆ ಸಾಧ್ಯ ನೆಂಚಿ ಸತ್ಯೋಗೊಟ್ಟು ಪೆತ್ತಲು ಮಸ್ತ್ ಫಸ್ಟ್ ಕ್ಲಾಸ್ ಆದುಕೊಂಡು ಐನು ಕಾಮಧೇನು ಬಂದಲ ಸಹ ಪಂಪೇರು. ಜಗದಂಬ ಸರಸ್ವತಿಲ ಸಹ ಕಾಮಧೇನು ಆದುತ್ತೇರು. 25 ಜನ್ಮಲಿಗೆ ಮನೋಕಾಮನೇನು ಪೂರ್ಣ ಮಲ್ಪನಾರಾದುಲ್ಲೇರು. 5 ನಿಕುಲ ಸಹ ಕಾಮಧೇನು ಅತ್ತೆ. ಅವೇ ಪುದರ್ನು ಪೆತ್ತಲಿಗೆ ಇದ್ದೀತೇರು. ಆ ಪೆತ್ತಲು ಮಸ್ತ್ ಪೇರ್ನು ಕೊರ್ಕೊಂಡು ರಾಜರ್ನ ಇಲ್ಲೆಲ್ಲ ಸಹ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದು ಪುನಃ ಪೆತ್ತಲುಪ್ಪುಂಡು. ರಾಜರ್ನ ಕೈತಲ್ಲಿ ಎಡ್ಡೆಡ್ಡೆ ಪೆತ್ತಲು ಇತ್ತಂಡು. 5 ಸ್ವರ್ಗ ಎತ್ತಂಜಿ ಪೊರ್ಲಾದುಪ್ಪು. ಅಲ್ಪ ಹೂವೇ ದುರ್ವಾಸನೆ ಖಂಡಿತ ಬರ್ಪುಜಿ. ಯಾರು ನಿಕ್ಲಿನ ಪೂವಾದ ಮಲ್ತದ ಜೊತೆಟಲ್ಲಿ ತಂದು ಬೈದ ಬಂದು ತೆರಿಪೇರು. ಪತಿತ ಪಾವನ ಬಲೆ ಬಂದಲೆಪ್ಪೇರು. ಪತಿತ ಪ್ರಪಂಚ ಪತಿತ ಶರೀರ ಬಲೆ ಬಂದಲೆಪ್ಪೇರು. ಇದು ಪತಿತ ಶರೀರ ಅವು ಪಾವನ ಪರಿಸ್ಥಿತಿ ಆದುಂಡು ಹೋಲಿಕೆ ತೊಚ್ಚಿರುತ್ತೆ. ನಿಕುಲ ಸಹ ಪತಿತ ಹಿಡಿದ ಪಾವನ ಪರಿಸ್ಥಿತಿ ಲೆಕ್ಕ ಆಪರು. ಸತ್ಯವಿಗೆ ದೇವತೆಲಿಗೆ ಡಿಟಿ ಪಂಡ ದೈವಿ ಬಂದು ಪನ್ಪೇರು. ಸೂಕ್ಷ್ಮತನ ವಾಸಲೆಗೆ ಪರಿಸ್ಥಿತಿ ಬಂದು ಪನ್ಪೇರು. ನಿಗುಲಿತ್ತೆ ಪವಿತ್ರ ಪರಿಸ್ಥಿತಿ ಆದುಲ್ಲರು.
ಬಾಬಾ ಇತೊಂಜಿ ಸಹಜವೈನ ಶಿಕ್ಷಣ ಕೊರ್ಪೆರು. ಮುಲ್ಪನಿಕಲು ಬರ್ಪರಂದಿತ್ತಂಡ ಮಿತ್ತು ಪಿದೈದ ಓವಿ ಮಿತ್ರ ಸಂಬಂಧಿ ಇಲ್ಲು ಮಠ ವ್ಯಾಪಾರ ಇಂಚಿನ ತರ ನೆನಪರಬಲ್ಲಿ ನಿಕಲು ಬಾಬನ ಎದುರುಡು ಬೈದರತ್ತೆ. ಮುಲ್ಪ ಬೈದರಂದಿತ್ತಂಡ ಯೋಗದ ಸಂಪಾದನೆ ಮಲ್ಪನಿಟ್ಟು ಇತದು ಬುಡುಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶಿಕ್ಷರದ ಮುಕ್ತ ಅವಡು ಬಂದಿತ್ತನ್ನ ಪರತ್ ಮಾತ ಲೆಕ್ಕಾಚಾರನ ಯೋಗ ಪರದ ಸಮಾಪ್ತಿ ಮಲ್ಪೊಡು. ನಿಮಿತ್ತ ಅದು ಮಾತೆಲ್ಲ ಸಂಭಾರಣೆ ಮಲ್ಪೊಡು. ಓವಿಯ ಪಾತ್ರದ ಚಿಂತೆ ದಿವಂಟಬಲ್ಲಿ ಆತ್ಮಾಭಿಮಾನಿ ಅವಡಾಪುಂಡು. ರಡ್ಡು ಇಂದು ಸಂಪಾದನೆ ಮಲ್ಪನ ಸಮಯ ಆದುಂಡು. ಇಂದೆಟ್ಟು ಇಲ್ಲು ಮಠ ವ್ಯಾಪಾರ ಇಂಚಿನ ನೆನಪು ಮಲ್ಪರಬಲ್ಲಿ ಪರಿಸ್ಥಿತಿಯರೆ ಒರಿ ಬಾಬನ ನೆನಪುಡುಪನ ಸಂಪೂರ್ಣ ಪುರುಷಾರ್ಥನ ಮಲ್ಪಡಾಪುಂಡು. ವರದಾನ ನೆನಪದ ಸರ್ಚ್ ಲೈಟ್ ಮೂಲಕ ವಾಯುಮಂಡಲ ತಯಾರು ಮಲ್ಪನಂಚಿನ ವಿಜಯರತ್ನ ಭವ. ಸೇವಾದಾರಿ ಆತ್ಮದ ಮಸ್ತಕಲು ವಿಜಯದ ತಿಲಕ ಇತದೆ ಉಪ್ಪುಂಡು ಅಂಡ ವಾಸ ಸ್ಥಾನಡು ಸೇವೆ ಮಲ್ಪಡು. ಆ ಸ್ಥಾನವು ದುಂಬೆ ಸರ್ಚ್ ಲೈಟ್ ಪ್ರಕಾಶನ ಪ್ರಕಂಪನ ಮಲ್ಪಡು. ನೆನಪಿದ ಸರ್ಚ್ ಲೈಟ್ದು ಅಂಚಿನ ವಾಯುಮಂಡಲ ತಯಾರಾದ ಬಿಡ್ಕೊಂಡು ಐನರದವರ ಮಸ್ತ್ ಆತ್ಮ ಸಹಜವಾದ ಕೈತಲ್ಗ ಬತ್ತ ಬಿಡುವರು. 5 ಬಕ್ಕ ಕಡಿಮೆ ಸಮಯದ ಸಫಲತೆ 1000 ಪಟ್ಟು ತಿಕ್ಕೊಂಡು ಇಂದೇ ಕಾತಿ ಎಂಕುಲು ವಿಜಯರತ್ನ ಆದುಲ್ಲ ಪಂಪನ ದೃಢ ಸಂಕಲ್ಪನು ಮಲ್ಪಲೆ. ಇಂದಿರದು ಪ್ರತಿಯೊಂಜಿ ಕರ್ಮಡು ವಿಜಯ ಸಮಾಪ್ತಿಯ ಸಮಾವೇಶ ಆದುಂಡು. ಸ್ಲೋಗನ್ ವಾಬಾ ಸೇವೆ ಸ್ವಯಂನು ಅತ್ತಂಡ ಬೇತಕ್ಲೆನ್ನು ತೊಂದರೆ ಮಲ್ಪುಂಡು. ಆ ಸೇವೆ ಎತ್ತು ಪುದೆ ಆದುಪ್ಪುಂಡು.